ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ತಲೆ ಯಾನೇನಿ ವಾಕಿಂಗ್ ಪೋಂದುಲೆ ಪಂಡ ರಾತ್ರಿ ಟೈಮು ಸಂಜೆ ಗಂಟೆ 10 ಗಂಟೆ ಆದನು. ಸೊ ರೋಡ್ ಫುಲ್ ನಡ್ತಂದು ಪೋಂದುಲೆ ಪಂಡ ಒಂಜಿ ಅರ್ಧ ಗಂಟೆ ಪೂರ ನಡಪುಗ ಪಂಡದು. ಈ ಒಂಜಿ ಸಂದರ್ಭಡು ಇಂಕೆನ್ನ ಬಾಲ್ಯದ ನೆನಪು ಒಂದುಂಡು. ನಾಯನ್ ಪಂಡ ಇಂಕ್ಲ ಎಲ್ಲಿಯಪ್ಪನ ಪೂರ ಒಂಜಿ 20 ವರ್ಷ 22 ವರ್ಷ ಪೂರ ಇಂಕ್ಲ ಅರ್ಧ ಗಂಟೆ ಪೂರ ಇಲ್ಲ ಅದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ನಡಪಡು ಅಂದುತ್ತದೆ. ನಾಯನ್ ಪಂಡ ಬಂಜಿ ದಿಂಜರೋಸ್ಕರ ಪಂಡ ದಾಯ್ತಲ್ಲ ಆದ ದೂರ ನಡುತ್ತದೆ ಪಿರ ಕೆಲಸಕ್ಕೆ ಹೋದು ಐಟಿ 10 ನಂಚಿನ ಸಂಬಳಡು ಬಂಜಿ ದಿಂಜ ಅಂತ ಪಂಡ ನಡ್ತದೆ ಪೋಪಣೆ ಇತ್ತೆಂಚಾದನ್ನು ಪಂಡ ನಮ್ಮ ಲೈಫ್ ಸ್ಟೈಲ್ ಚೇಂಜ್ ಆದಾನೆ ಪಂಡದಲ್ಲೇ ಒಂಜಿ 40 ವರ್ಷ ಆಯ್ಬುಕ್ಕ ನಮಕು ನಾನಾ ರೀತಿದ ಸಮಸ್ಯೆಗಳು ಬರ್ಪುಂಡು. ಐಟ್ ಒಂಜಿ ಸಮಸ್ಯೆ ಎಂಚುಕೊಂಡ ನಮ್ಮನ ಒಂಜಿ ಬಾಡಿ ಸಿಕ್ಕಾಪಟ್ಟೆ ಮಲ್ಲ ಮೆಲ್ಲ ಅದು ಬಂಜಿ ಬರ್ಪುಣೆ ಈ ರೀತಿ. ಸೊ ಇಂದೇನೆ ಒಂಜಿ ವೇಳೆ ಕಮ್ಮಿ ಮಲ್ಪಿರೋಸ್ಕರ ಫುಲ್ಲು ದಿನೊಟ್ಟು ಈ ರೀತಿ ವಾಕಿಂಗ್ ಪೋಡಾಪುಂಡು. ಸೊ ವ್ಯತ್ಯಾಸ ಐತೆ 10-25 ವರ್ಷ ದುಂಬು ನಮ್ಮ ಬಂಜಿ ದಿಂಜರ ಪೋಂದುತ್ತ 5 ಬುಕ್ಕದಲ್ಲೇ 40-45 ವರ್ಷ ಆಯ್ಬುಕ್ಕ ನಮ್ಮ ಡೈಲಿ ಈ ರೀತಿ ನಡಪಡಾಪುಂಡು ನಮ್ಮ ಬಂಜಿ ಕರಗಾರೋಸ್ಕರ. ಓಕೆನಾ. ಸೊ ಇಂಥ ಒಂಜಿ ವ್ಲಾಗ್ ಪಂಡ ಈ ರೀತಿ ಪೋಂದು ಇಂಥ ವಾಕಿಂಗ್ ನೊಟ್ಟಿಗೆ 2 ನಾಯಿಲ ಬರೋಣ ಒಟ್ಟಿಗೆ ಅದೇ ಜನಕ್ಕಳು ಪೂರ ಬರೋದಿಲ್ಲ ಪಂಡ ಆರೋಗ್ಯ ದೃಷ್ಟಿ ಸೌತಲೆ ಮಳೆ ಪೂರ ಮಲಮಲ್ಲ ಬಂಜಿ ಉತ್ತಿನಾಗಲೇ ಬರೋದಿಲ್ಲ ಪಂಡ ಆ ಒಂಜಿ ರೀತಿ ಉತ್ತಿನಾಗಲೇ ಫುಲ್ ವಾಕಿಂಗ್ ಎದುರುಡೆ ಬರೋದಿಲ್ಲ. ತೋಜು ನಿಗ್ಲೈತೆ ತೋಜು ಮುಳೆ ಈ ರೀತಿ ಹೇಳಿ ತೂರಾತು ಫ್ರೆಂಡ್ಸ್. ಎಂಚಂದ ಪಂಡ ನಮಕ್ ವರ್ಷ ನಂಚನೆ ಆರೋಗ್ಯ ಪೂರ ಹದಗೆಟ್ಟು ಪಂಡ ನಮಕ್ ನಾನಾ ರೀತಿಯ ಸಮಸ್ಯೆಗಳು ಉದ್ಭವ ಪಂಡು. ಕಾರು ಬೆನೆ, ಕೈ ಬೆನೆ, ಸ್ಮರಂಪು ಬೆನೆ, ಬಂಜಿ ಬೆನೆ, ತರ ಬೆನೆ ಪ್ರತಿ ಒಂಜಿಲ ಅದಕ್ಕೋಸ್ಕರ ಅದಲೆ ಒಂಥರ ಫಿಟ್ ಆದುತ್ತನ ನಮಗೂ ಸಮಸ್ಯೆ ಒಂಚೂರು ಬರ್ಪಡೋ ಚೂರು ಕಮ್ಮಿ ಅವು ಈ ರೀತಿ ಡೈಲಿ ಒಂಜಿ ವಾಕಿಂಗ್ ಮಂತನ. ಸೊ ಇಂಚ ಪೂರ ಸಂಗತಿ ಅದ ಇಂತ ಓಕೆನಾ. ನಿಗ್ಗಲ್ಲ ಅಂಚನೆ ನಿಗ್ಗಲ್ನ ಒಂಜಿ ಆರೋಗ್ಯ ಕರೆಕ್ಟ್ ಅದು ಪಂಡ ಡೈಲಿ ವಾಕ್ ಮಲ್ಪಲೆ. ಸೊ ಇಂಚ ಅಂದ್ಪಂಡ 40 ವರ್ಷ ಪುರಾಣಗ ಈ ರೀತಿ ಪೂರ ಸಮಸ್ಯೆಗಳು ಬರ್ಪುಂಡು ಪಂಡ ಆರೋಗ್ಯ ದೃಷ್ಟಿ ಅಯ್ನು ಪೂರ ಸರಿ ಮನ್ಪಿರೋಸ್ಕರ ವಾಕಿಂಗ್ ಪೋಯಾರ್ನ ಖಂಡಿತವಾದಲ ಹೆಲ್ದಿ ಅದು ಪಡಿ. ಓಕೆನಾ. ಬೈ ಬೈ.